ಇಂದು ನಮ್ಮ ಜೋಸ್ಲಿನ್ ಲೂಯಿಸ್ ಪೊರ್ಬುಲ್ ಜೀವನಡು ಬರಂದಿನ ಚಿತ್ರನ ಸೀಕೊಂಜಿ ಬತ್ತಂಡು ಕ್ಯಾನ್ಸರ್ ಅಂಡ ಅಪ್ಪೆಡೊಂಜಿ ನಟ್ಟಿಯರು ಅಪ್ಪೆ ಯಾನು ಹುಷಾರಾದ ಬತ್ತನ್ನ ಅಂಡ ಯಾನು ಕಟೀಲ್ದ ಕ್ಷೇತ್ರಡು ಆಟ ಗೊಬ್ಬವೆ ಬಂದು ಅಂಚ ಅದು ಇತ್ತೆಗ್ಲ ಡಾಕ್ಟರ್ ಬಂದಿತ್ತೇರು ಈ ಇಂಚನ ಅಂಡ ಸೈಪ ಮಾರೆ ಬಂದು ಅಂಡ ಪೊರ್ಬುಲೇನು ಬದುಕಾದೀನಿ ಕಟೀಲ್ದಪ್ಪೆ ಆಸ್ಪತ್ರೆ ಪೋಯಾರು ಆಸ್ಪತ್ರೆ ಹೋದು ಏತು ಬೇನೆ ಇತ್ತಿನಲ್ಲ ದಾದಂಗೆ ಗೊತ್ತಾವಂದಿಜ್ಜಿರಿ ಹೆಜ್ಜೆ ರಿಪೋರ್ಟ್ ತಿಕ್ಕನಾಗ ತೋಯಾತ ಇಟ್ಟು ಉಂಡು ಕ್ಯಾನ್ಸರ್ ಒಂದು ಒಂಜಿ ಇಟ್ಟು ಕುಸಿಲ್ಲ ಅಂಡು ಎಂತ ಸೈಪುಣತ ಅಂಚ ಓಡಿಗೆ ಆಯ್ಸಿರಿ ಹೆಚ್ಚ ಓಡಿಗೆ ಇತ್ತೆಲ್ಲ ಒಂಜಿ ಕಿಡ್ನಿ ಇಟ್ಲ ಬೋಡಿಜಿ ಒಂಜೆ ಕಿಡ್ನಿ ಅಂಡಲ್ಲ ಬೋಡಿಗೆ ದಾಲ ಇಚ್ಚಿ ಇರು ಧೈರ್ಯ ಇರು ಅಂತ ಆ ಕಟೀಲ್ದಪ್ಪೆ ಹೆಂಚಿನಂಡಲ್ಲ ಆರಿ ಪ್ರತಿ ಕ್ಷಣಲ್ಲಿ ಇರು ಕಟೀಲ್ದಪ್ಪನ ಇನ್ನೊಂದಿತ್ತಾರೆ ಆಸ್ಪತ್ರೆ ಇಟ್ಲ ಯಾನು ನರ್ಸನ ಕಡೆ ಬರ ಯಾನು ಕೇನಂತೆ ಇನ್ನು ಓದಿನ ಅಂತ ಮಂಗಳವಾರ ಶುಕ್ರವಾರ ಅವಳು ಉಪ್ಪವರೆಗೆ ಅವನಿಗಂಟು ಏನು ಪಂಡತ ಯಾನ್ಕಿ ಏತ್ತು ದಿನ ಪಯರಾಪುಂಡು ಆತು ದಿನ ಏತ್ತು ಮಂಗಳವಾರ ಬರ್ಪುಂಡು ಏತ್ತು ಶುಕ್ರವಾರ ಬರ್ಪುಂಡು ಆಣಿದ ದಿನ ಯಾನೂರು ಇಲ್ಲೇ ಕಟೀಲ್ ಅವು ಎಂಚಿನ ಬೊಡ್ಡಲ್ಲ ಹೊಡಿ ಏತ್ತು ಮಲ್ಲ ಬರ್ಸ ಬರಾಡು ಹತ್ತಡ ಎಂಚಿನ ಹೊಡು ದಾದಲ್ಲ ಹೊಡಿ ಫುಟ್ಬಾಲಿಂಗ್ ಭಾರಿ ಒಳ್ಳೆ ಆಸೆ ಇತ್ತು ನನಗೆ ಕಟೀಲ್ದಪ್ಪನ ಸೇವೆ ಪಂಡ ಆಟ ಗೊಬ್ಬ ಹೊಡು ಬಂದು ಆಟಲ ಗೊಬ್ಬ ಯಾರಿಗೆ ಆಟ ಗೊಬ್ಬ ಹೊಡೊಂದು ಎನ್ನ ಮನಸ್ಸು ಹಿಡಿತಂಡು ಆಂಡಲ್ಲ ಯಾನು ಅಡೆಪೋದು ಯಾನು ಬದುಕದು ಬತ್ತಂಡು ಆಟ ಮಲ್ಪಂದು ಎಂದೆಲ್ಲ ಪರಕ್ಕೆ ಬಂತಿದ್ವಿ ಯಾನು ಇನ್ನಿಕ್ಕೆಲ್ಲ ಅಡೆಪೋಂಡು ಅಂಡ ಎನ್ನ ಮನಸ್ಸು ಎಂಜಿನ ಉಂಡು ಅರೆ ಗೊತ್ತುಂಡು ನಿಘಂಟು ಕಟೀಲ್ ಕ್ಷೇತ್ರಡೆ ಅವು ಯಾನು ಏತು ದಿನ ಉಲ್ಲೆ ಆತು ದಿನ ಅಲ್ಪನೆ ಓಲ್ಲ ಪಿದೈ ಮಲ್ಕರೆ ಅವು ಏನು ಗಾಡಿ ಹಿಡಿ ಜಪ್ಪನಾಗನೆ ಮೊಬೈಲ್ ಎನ್ನ ಸೈಲೆಂಟ್ ಪಿದೈ ಬರ್ತದೆ ಏನು ಮೊಬೈಲ್ ತೂಪುಜಿ ಒಂಜನೆ ಅದು ರಡ್ನೆ ಅದಿತ್ತ ಈರೇ ಕಟೀಲ್ ದೇವಸ್ಥಾನದ ಉಲ ಹಿಂಗೆ ದಿಕ್ಕ್ಯಾರು ಯಾನು ಈರೈ ತೂಪುಜಿ ಏನು ಪಿದೈ ಬತ್ತು ಕೋಟ ಕುಲ್ಲು ಈರೈ ಈರು ಬಣ್ಣೆಟ್ಟ ಉಲ ಏನು ಈರೈ ತೂಪುಜಿ ಏತು ಮಲ್ಲ ಎಲ್ಲ ಇಪ್ಪಡಲ್ಲ ಪಿದೈ ಬತ್ತು ಉಂತ ಬೊಡ್ಡ ಈ ರೀತಿ ಎಲ್ಲ ಬತ್ತಾಡಲ್ಲ ಅತ್ತಿ ದಯ ಬಂಡು ಯಾನು ಇರೈತು ಅಲ್ಪ ವೈದಿನತ್ತು ಓಲ್ಲ ಸೀಕ್ ಪುದರ್ಬೂರಿ ಬೆಟ್ಟಿ ನರಮಣಿ ಸೈಪುಜೆ ಕ್ಯಾನ್ಸರ್ದಲ್ಲ ಹೊರಾಣೆ ಕ್ಯಾನ್ಸರ್ ಉಲ್ಲ ಜೀವದೊಲ್ಲ ಬತ್ತು ಬೆಟ್ಟಿಗೆ ನರಮಣಿ ಸೈಪುಜೆ ದಯ ಬಂಡು ಅವಲ್ಲ ಬಾಕಿದ ಲೆಕ್ಕನ ಒಂಜಿ ಕ್ರಿಮಿ ಕ್ಯಾನ್ಸರ್ ಬೊಕ್ಕ ನರಮಣಿಯಾಗ ಬದುಕೋಡು ಅಂದಂಡ ಧೈರ್ಯ ಓಡು ಡಾಕ್ಟರ್ ನಕಲು ಬದುಕೋಣತ್ತು ಎಂಗ್ಲ ಧೈರ್ಯ ಎಂಗುಲು ಬದುಕೊಂಡು ಬೊಕ್ಕ ಎಂಗುಲ್ದಲ್ಲ ಅರ್ಜಿ ಬಾಡ್ದು ಪುಟ್ಟದೀಜ ಅತ್ತಡ ಅರ್ಜಿ ಬಾಡ್ದು ಸೈಪುಜ ಎಲ್ಲ ಸೈಪೆ ಅಂತ ದೇವರನ್ನ ದಯಲ್ಲ ಇರಾಗ ಧೈರ್ಯ ಇತ್ತಲ್ಲ ಕ್ಯಾನ್ಸರ್ ಬಂದು ನೇರ್ಲ ಕ್ಯಾನ್ಸರ್ ಪೇಷಂಟ್ ನಕಲು ಎಂಡ ಬರಡು ಏನು ಧೈರ್ಯ ಬಂತ ಮಗ ಕೂಡ ಎಂಕು ಎತ್ತೋ ಜನ ಬಂದ್ಪಿನಿ ಅವು ಆಯ್ನ ಜಾಗಡು ಆಣಿಗೆ ಪೊಣ್ಣಿಗೆ ಆಣು ಪೊಣ್ಣು ನೆಟ್ಟುಂಡು ಬಂಡ ಬೀಚಿಡು ಪಾರ್ಕಿಡು ಬರ ಖುಷಿ ಈರ್ನ ಬಿಸ್ನೆಸ್ ಆಡತ್ತು ನಾನು ಈರ್ನ ಬೇಲ ಆಡು ಎತ್ತೆ ತಗ್ಗಿತ್ತುಂಡಲ್ಲ ಅವನ್ ಆಟ ಅನ್ಪುನ ಪಕ್ಕ ಇರ್ನ ಅವು ಆರೇ ಎತ್ತವನು ನಾವು ಆರ್ನೇ ಸೇವೆ ಆರೇ ನಡಪವನು ಯಾನ್ ಖಾಲಿ ಅಂಜನ್ನ ಕುದಾರ ಮಾತ್ರ ನಮಸ್ಕಾರ ಸೊಲ್ಮೆದ ಒಂದು ಪುಣಚಿತನ ಮಾತ ತುಳುವೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಅಂತಂದಲ್ಲ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ವಿಡಿಯೋನ ತೋದು ಮಸ್ತ್ ಜನ ಇಂಕ್ಲೆಗೆ ಕಮೆಂಟ್ ಬಾಕ್ಸ್ ಇಡತ್ತ ನಾನು ಕಾಲ್ ಮಲ್ತದೆ ಮೆಸೇಜ್ ಮಲ್ತದೆ ಮಾತ್ರ ಇಂಕ್ಲೆಗೆ ಆ ಬಾರಿ ಶೋಕದ ಪ್ರೋತ್ಸಾಹದ ಪಾತೆರನ್ನು ಪಣೊಂದುಲ್ಲರು ಅವೇ ಪಾತೆರ ಇತ್ತೆ ಇಂಕಲ್ನ ದಾದನೊಂಜಿ ದುಂಬುಕೊನೊಂದು ಈ ಚಾನಲ್ ಬಹುಶಃ ನಮ್ಮ ತುಳುನಾಡು ಪಂಡವು ಕಲೆ ಕಾರ್ಣಿಕಡ ಮೆರುವುದು ಪುಣಚಿತನ ನಾಡು ನಮ್ಮ ದೈವ ದೇವಿಯರನ್ನ ಸುಗಿ ಪುಣಚಿತನ ನಾಡು ಐಟ್ಲ ಬಂಗ ಬತ್ತಿನ ಪೊರ್ತುಗು ಅಪ್ಪೆಂಕ್ಲಿನ ಕಾಪುಲೆ ಬಂದು ಲೆಪ್ಪುನ ಚಿತ್ತನ ಮಮ್ಮಲ್ಲ ನಮ್ಮ ಉಡಲ ಉಳ್ಳಾಲ್ತಿ ಕಟೀಲ್ ದಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ಕಟೀಲ್ ದಪ್ಪೆ ಪ್ರತಿವರಿಯನ ಜೀವನಡ್ಲ ದಾದನಂಜಿ ಪರಿ ಪುರ್ಲ ಕಂಡದ ಬದುಕನ್ನು ಕಟ್ಟೋನ್ಯರೆ ಆ ಪರಿ ಪುರ್ಲ ಕಂಡದ ಸಾಕಾರ ಕೊಡ್ತೀರಿ ಆಶೀರ್ವಾದ ಮಲ್ತೀರಿ ನಮ್ಮ ಕಟೀಲ್ ದಪ್ಪೆ ಅಂಚ ಅದು ಪ್ರತಿವರಿಯನ ಒಂಜೊಂಜಿ ಅನುಭವ ಉಪ್ಪುಂಡು ಆಂಡ ಒಂದು ನಮ್ಮ ವ್ಯಕ್ತಿ ಜೋಸ್ಲಿನ್ ಲೂಯಿಸ್ ಬಂದು ಮೇರೆಗೆ ಕಟೀಲ್ ದಪ್ಪೆ ದಾಯ ಮೋಕೆ ಅತ್ತನಾಂಡ ಕಟೀಲ್ ದಪ್ಪೆ ಮೆರ್ನ ಜೀವನ ದಾದ ಬದಲಾವಣೆ ಕಂತೀರಿ ಏನು ಮಾತೆಲ್ಲ ಪೊರ್ಬುಲೇನ ಬಾಯರ್ದಕ್ಕೆ ಏನೊಂದು ಬರ್ಕ ಖುಷಿ ಅನ್ನಾಗ ಅತ್ತನ ಬೇಜಾರ ಅನ್ನಗಲ್ಲ ಸುರೂಕಲೆಪ್ಪು ನಮ್ಮ ಕಟೀಲ್ ದಪ್ಪೆ ಅಂಚ ಅದು ಪ್ರತಿಯೊರೇನ ಬದುಕಟ್ಲ ಕಟೀಲ್ ದಪ್ಪೆ ಬಾರಿ ಜಾತ ಆಶೀರ್ವಾದ ಅನುಗ್ರಹನ ಮಲ್ತೊಂದುಪ್ಪೇರಿ ಅಂಚ ಅದು ಬಾರಿ ಮಲ್ಲ ಆಶೀರ್ವಾದ ಅನುಗ್ರಹನ ಮಲ್ದಿ ನಮ್ಮ ಜೋಸ್ಲಿನ್ ಲೂಯಿಸ್ ಪೊರ್ಬುಲೆ ಬಹುಶಃ 2019 ದಿಂಚ ಇತ್ತೆಗ್ಲ ಮಂಗಳವಾರ ಬೊಕ್ಕ ಶುಕ್ರವಾರ ದಾನಿ ಕಟೀಲ್ಡು ನಮ್ಮ ಪೊರ್ಬುಲು ಪೇರು ಬಹುಶಃ ಪ್ರತಿಯೊರನ ಬದುಕಟ್ಲ ಕಟೀಲ್ ದಪ್ಪೆ ಒಂಜಾತ್ ಸಾಧಿನ ತೋರಿಸ್ಪೋರು ನಾನು ಕಷ್ಟ ಬಂದಾಗ ಕೈ ಪತ್ತುವೇರು ಪೊರ್ಬುಲೇನ ಬದುಕಡ್ಲ ಅಂಚನಂಜಿ ವಿಷಯ ಆದಿತ್ತನು
ವಿಷಯವು ಯಾಂಪನ್ಪುನ ಇರ್ತಲ್ಲ ಪೊರ್ಪುಲ್ನ ಬಾಯಿಡ್ದು ಕೇಂದ್ರನೇ ಎಡ್ಡೆ ಬಂದು ಎನ್ನುವೇನು ಪುರ್ಪುಳೇರಿಗೆ ಅಪ್ಪಗೋರ ಬಂಜಿವೇನ ಬತ್ತಿತ್ತು ನಿಮಗೆ ಪೊರ್ಪುಳೇರಿಗೆ ಬಂಜಿವೇನ ಬತ್ತಿನ ಖಾಲಿ ಬಂಜಿವೇನ ಹತ್ತಿಗೆವು ಅವು 23 ಇಸ್ವೇಡಿ ಬಂಜಿ ಬೇನೆ ಪಂಡದು ಯಾನ್ ಅವೇ ಕಟೀಲಿಗೆ ಬಂಜಿ ಬೇನೆ ಆಯ್ನೇ ಬೈಯಾಡು ಪೋಯೆ ಕೈ ಮುಗಿದು ಬತ್ತದು ಇಮಿಡಿಯೇಟ್ ಮನದಾನಿಯ ಸ್ಕ್ಯಾನಿಂಗ್ ಪೋಯೆ ಸ್ಕ್ಯಾನಿಂಗ್ದ ರಿಪೋರ್ಟ್ ಬತ್ತಂಡು ಕ್ಯಾನ್ಸರ್ ಲೆಫ್ಟ್ ಕಿಡ್ನಿ ಅಂಚ ಬೊಕ್ಕ ಏನು ಇಮಿಡಿಯೇಟ್ ಅದೇನು ಒಂಜಿ ಫ್ರೆಂಡ್ ಇತ್ತು ಕ್ಯಾನ್ಸರ್ದ ಪೇಷಂಟ್ ಆಯ್ ಐತೆ ಈ ತೀರಿ ಆಯಡ ಪೋಯೆ ಆಯ ಪೋನಾಗ ಪಂಡೆ MI ಆಯ್ತು ಡಾಕ್ಟರ್ ಉಳ್ಳೇರು ಇಮಿಡಿಯೇಟ್ ಅದಲ್ತ ಅಪಾಯಿಂಟ್ಮೆಂಟ್ಗೆ ತೋನಿ ಯಾನ್ ಈ ರಿಪೋರ್ಟ್ ಬತ್ತೊಂದು ಅಡೆ ಪೋನಾಗಲ್ಲ ಡಾಕ್ಟರ್ ಎಂಡ ಕೃಷ್ಣ ಪ್ರಸಾದ್ನ ಅಪಾಯಿಂಟ್ಮೆಂಟ್ ಕಾಂಡೆ 10 ಇತ್ತು ಹೆಂಗೆ 16 ಗಂಟೆ ಇಕ್ಕಿಯರು ಕ್ಯಾನ್ಸರ್ ಬಣ್ಣ ಓಡಿಗೆದ ಏನು ಪಂಡತೆ ಎನ್ನೊಟ್ಟು ಆರುಳ್ಳೇರು ಓಡಿಗೆದ ಪ್ರಶ್ನೆ ಇನಿಕ್ಲ ಇಜ್ಜಿ ಯಾನ್ ಇನಿಕ್ಲ ಪೋಡಿನೊಂದಂಡಾರೆ ಮಾತ್ರ ಬೇತೆ ನರಮಣಿಯಾಗ ಏನು ಪೋಡಿಜಿ ಅಂಚ ಕೃಷ್ಣ ಪ್ರಸಾದ್ ಹಿಂಗೆ 16 ಗಂಟೆನ ಗುಲಾಯಿಲ್ ಎತ್ತದ ರಿಪೋರ್ಟ್ ತೂದು ಆರ್ಲ ಅವೇಗೆ ಹೆಣ್ಣು ನೀವೊಬ್ಬರೇ ಬಂದದ್ದು ಅಂತ ಬಂಡೆ ಏನು ನಾನು ಒಬ್ಬನೇ ಬಂದದ್ದು ಅಪ್ಪನ ರಿಪೋರ್ಟ್ ತೋರಿಸ ಹಾಕ್ಲಿಲ್ಲ ಈ ರಿಪೋರ್ಟ್ಗೆ ಓಡಿಗೆ ಹಾಕೊಂಡು ಅಂಚ ಏನು ಪಂಡೆ ನೀವು ಎಂಥದ್ದು ಇದ್ದರೆ ನನ್ನ ಹತ್ರ ಹೇಳಿ ಕ್ಯಾನ್ಸರ್ ನನಗೆ ಗೊತ್ತುಂಟು ನಾನು ರಿಪೋರ್ಟ್ ನೋಡಿದ್ದೇನೆ ನೀವು ಡಾಕ್ಟ್ರ್ ಅಂತೇಳಿ ನಿಮ್ಮ ಹತ್ರ ಬಂದದ್ದು ಅದು ಎಂತ ಮಾಡಲಿಕ್ಕೆ ಆಗ್ತದೆ ಅಂತೇಳಿ ಅಂಚ ನಿಮ್ಮ ಹತ್ರ ನೀವು ಎಂಥದ್ದು ಮಾರೆ ಎಷ್ಟು ಧೈರ್ಯ ನಿಮಗೆ ಧೈರ್ಯ ಎಂಥದ್ದು ಜೀವನ ಎಲ್ಲ ಮುಗಿದಿದೆ ಆಗೋದೆಲ್ಲ ಒಳ್ಳೆಯದಕ್ಕೆ ಎಂತ ಮಾಡಲಿಕ್ಕೆ ಆಗ್ತದೆ ಹೇಳಿ ಐಡ್ಬೇಕಾದ್ರೆ ಪೆನ್ಸಿಲ್ದು ಎತ್ತದೆ ಹಿಂಗೆ ಇಂಚ ಚಿತ್ರ ಹಿಡ್ಪಾದು ಈತು ಯಾ ಬಂಡೆ ಆತೀತ್ತು ಬರ್ಚಿ ಅವೇನು ಒಂಜಿ ದೆತ್ತದೆ ಬಿಡ್ಲೆ ಬಂಡಾನು ಆರಗೆ ಕಿಡ್ನಿನ ಒಂಜಿ ದೆಪ್ಪಲೆ ಅವನು ಪಾಡಂಚಿಂದು ಒಂಜಿ ಯಾವುದು ಆರೆನ್ನ ಮೋನೇನೆ ತೂಪಿನಿ ಜಾನು ಬಂಡೆ ಇರಗೆ ಯಾನೆ ಬನ್ಪಿನತ್ತೆ ಎಣ್ಣೆ ಕಿಡ್ನಿ ದೆಪ್ಪರೆ ಇರಗಿದಾದ ಪೊಡಿಗೆ ಅಂಚ ಹಾಗಾದರೆ ನಿಮ್ಮದು ಯಾರಾದರೂ ಸರ್ಜನ್ ಇದ್ದಾರೆ ಗುರ್ತದವ್ರು ನನ್ನದು ಯಾರು ಗುರ್ತದವ್ರು ಇಲ್ಲ ಅದು ನನಗೆ ಅಪ್ಪ ಬೆಲ್ಲ ಹಾಕಿದೆ ಪಿದಾಯ್ದ ಸ್ಟಾಫುಗಳೆತ್ತೇರು ನೋಡಿ ಅವ್ರಿಗೆ ಇಮಿಡಿಯೇಟಾಗಿ ರೋಹನ್ ಚಂದ್ರ ಗಟ್ಟಿ ಸರ್ ಇದ್ದು ಅಪಾಯಿಂಟ್ಮೆಂಟ್ ಕೊಡಿ ಏನು ಫೀಸ್ ಕೊರಿಯೆ ಈ ನಮ್ಮ ಸ್ಕ್ಯಾನಿಂಗ್ದ ರಿಪೋರ್ಟು ನಾಲ್ಪ ಪಿದಾಯಿ ಕೊರಿಯೆ ಎಂಡ ಬಂಡೇರು ಕುಲ್ಲೆ ಎಂದು ಎಂಕ್ ಮುಕಲ್ನ MI ಹಿಡ್ದು 3 ಗಂಟೆ ಫೋನ್ ಬರೋಂದುಂಡು ಪಂಡ ಆ ಡಾಕ್ಟ್ರ್ ಬೈದೇರು ಎಣ್ಣೆ ರಿಪೋರ್ಟ್ ತೂತೇರು ಯಾನಿಜ್ಜಲ್ಪ ಅಂಚ ಫೋನ್ ಬರೋಂದುಂಡು ಹೊರಸು ಬತ್ತಂಡು 2 ಸರ್ತಿ ಬತ್ತನು ಯಾನು ಫೋನ್ ದೆತ್ತಿಜಿ ಇಂದು ಯಾನು ಸೀದೊಂದು ಮಲ್ತು 5:30 ಗಂಟೆಗೆ ಇಲ್ಲಡ್ ಪೋನಾಗ ಅಮ್ಮ ಅಣ್ಣಡ ಬಂತೇರು ಇಂಚ ಎಂಕ್ ಫೋನ್ ಇಲ್ಲಡ್ದು ಇವಲ್ಲ ಯಾನು ಬರೋಂದಿಲ್ಲ ಅವ ಬಂಡೇರು ಫೋನ್ ದಿಯರು ಅದೇ ನಂಗೆ ಯಾನು ಎರಡಲ್ಲ ಪಾತರಿ ಯಾನು ಸೀದಾ ಮಿತ್ತು ಬಯರು ಮೂಗು ಯಾನ್ ಜೆತ್ತೆ ಅಂಚ ಆಣಿದ ಪಂಡ ಎಂಚೆತ್ತನ ಎಕ್ಸ್ಪ್ರೆಷನ್ ಇರಿಗೆ ಕ್ಯಾನ್ಸರ್ ಪುರ ಅನಗ ಪಂಡ ಈರ್ ಪೋಡಿಜಾರ್ ಅಕುಲು ಅಕ್ಲೆಗೆ ಪೋಡಿಗೆ ಇಪ್ಪು ಅಂಡಲ್ಲ ಯಾನ್ ಅಕ್ಲೆ ಪೋಡಿಜಿಂದ ಅಕ್ಲೆ ಗೊತ್ತುಂಡು ಯಾನು ಎಂಚಿನಂಡಲ್ಲ ಪೋಡಿಜಿಂದ ಅಕ್ಲೆ ಗೊತ್ತುಂಡು ಅಂಚ ಇಮ್ಮಿಡಿಯೇಟ್ ಆದ ಮನದಾನಿ ಪ್ಯಾಕೆ ಹೋಯಿಂದು ಆಸ್ಪತ್ರೆಗೆ ಅಂಚ ಕಂಕಣೆ ಅಡಿ ಬತ್ತಂಡು ಅಡ್ಮಿಷನ್ ಅಂಡು ಎಂಕ್ ಕಂಡಪಟ್ಟ ಸಿಗರೇಟ್ ಹೋಯ್ತು ಅಂತ ಆ ಟೈಮ್ ತೆಮ್ಮ ಅಂಚ ಡಾಕ್ಟ್ರೆಲ್ಲ 4 ದಿನ ಟ್ರಾಜೆಟ್ ಉಳ್ಳೇರು 6 ಬಂತೀರು ಏನು ಬತ್ತಿ ಬಟ್ಟಿಗೆ ಸರ್ಜರಿ ಮಲ್ಪುಗ 10 ಟ್ರೀಟ್ಮೆಂಟ್ ಬರಲಿ ಅಂತ ಅಂಚ 6 ನಮ್ಮ ಗ್ಲೆನ್ ಫರ್ನಾಂಡಿಸ್ ಅಂದು ಎಂಕ್ ಇಂದು ಜನರಲ್ ಫಿಸಿಷಿಯನ್ 6 ಎಂಕ್ ತೂವರೆ ಬರೋಂತೇರು ಒಂದು ಸ್ಟಾರ್ಟ್ ಮಲ್ತೇರು ಮೆಡಿಸಿನ್ ಪುರ ಕಂಡಪಟ್ಟೆ ತೆಮ್ಮ ಅಂಡು 1 2 3 4 ಹೆಚ್ಚೇನ ಹಿಂದಕ್ಕೆ ಏಪ್ರಿಲ್ 15ಕ್ಕೆ ಅಡ್ಮಿಟ್ ಆತೀನಿ ಅಂಚ ಪಂಡೇರು ಎಲ್ಲ ಆಪರೇಷನ್ ದಾಲಾ ಪೂಜೆ ಅಂಚೆ ಅನ್ಬೇಕು ರಾತ್ರಿ 2 ಬತ್ತೆ ಪುರ ಸಿಗ್ನೇಚರ್ ಪುರ ಗೆತ್ತೋನಿ ಅಂಚ ಒಂಜಿ ಕಿಡ್ನಿ ದೆತ್ತೇರಿ ಹಿಡ್ದಕ್ಕೆ ಅಂಕೋ ಪೋಸ್ಟು ಈ 2-3 ಗಂಟೆ ಕಣ ಅಡೆ ಅಂಕೋ ಪೋಸ್ಟುಗೂ ಆಪರೇಷನ್ ಥಿಯೇಟರ್ ಇಡೇ ಕಣ್ಣನಗನೆ ಎಂಕ ನಿಮೋನಿಯಾ ಸ್ಟಾರ್ಟ್ ಆಯ್ತು ಪಂಡ ಮರ್ದನಾಡ ಪೂಜಿ ಪಂಡ ಪೂರ ಮೀಟ್ಲ ಐಸೆ ನೆಟ್ ಪೂರ ಪಂಡ ಮುಕುಲು ಸುತ್ತ ಬತ್ತದು ಎಣ್ಣೆ ತೂಪಿನಿ ಅಂಚ ಪಂಡ ಆ ಟೈಮ್ ಉಡು ಮರ್ದನಾಡ ಪೂಜಿ ಆಕುಲ್ ಡಾಕ್ಟರ್ನಾಗ್ಲು ಅಪ್ಪಗನೆ ಆಸೆ ಬಿಡ್ತೇರಿ ಅಂಚ
ಒಂಜಿ ದಿನ ಅಂಡು 2 ದಿನ ಅಂಡು ಯಾನ ನರ್ಸನ ಕಡೆ ಬರ ಗಲಾಟೆ ಅನ್ಕೊಂಡು ಏನಂತ ಇದೇಗೊಂಡ್ಲೆ ಹಾಂ ಅಂಚ ನಾವು ನರ್ಸನಕಲು ಎನ್ನ ಅಕ್ಕನ ಮಗಲ ಬಣ್ಣ ಪನ್ಪುನು ಅವ್ರು ನಮಗೆ ಬೈತಾರೆ ಅಂತ ಅಂಚ ಹಾಲು ಪನ್ಪುನಿ ಅಕ್ಲೆ ನೆರೊಟ್ಟಿ ಮಾಮೂನು ಅಂಚನೆ ಒಂಜಿ 2-3 ದಿನ ಎಣ್ಮ ದಿನ ಅಲ್ಪನೆ ಅಂಕೋ ಬಸ್ಟುಡೆ ಯಾನು ಒರಿ ಮಾತ್ರ ಬಾಕಿದಾಗ್ಲಿಗೆ ಆಪ್ರೇಷನ್ ಮಲ್ತ ಕಣಪೇರು ಕಾಂಡೆ ಕಣತ್ತೆರಡು ಬೈ ಎಡ್ ಪಿದಾಗಿ ಕೊಣಪೇರು ಯಾನದಲ್ಲ ಅಂಕೋ ಬಸ್ಟುಡು ಎಡ್ಮ ದಿನಟ್ಟು ಸುರುತ್ತ ಬೊಕ್ಕದ ಎಡ್ಮ ದಿನಟ್ಟು ಸಾಧಾರಣ ಒಂಜಿ 50 ಜನ ಕ್ಯಾನ್ಸರ್ ಪೇಷಂಟ್ನಾಗಲೇ ತೂತ ಆತೇ ದಿನಟ್ಟು ಅಂಚ ಎಡ್ಮ ದಿನಟ್ಟು ಬೊಕ್ಕ ವಾರ್ಡಕ್ಕೆ ಅಂತೇರು ಒಂಜಿ ವಾರ ಅಣ್ಣಗ ಮೇರೆ ನಮ್ಮ ಮೂಜಿ ತಾರೀಕು ಗಟ್ಟಿ ಸರ್ ದಿನವಲ್ಲ ರೌಂಡ್ ಸೂಪರ್ ಅಂತೇರು ಆಣಿಲ ಬತ್ತು ಬಂಡೇರು ಹುಷಾರುಲ್ಲತ ಎಲ್ಲತ್ತೆಲ್ಲ ಒಂಜಿ ಡಿಸ್ಚಾರ್ಜ್ ಮಲ್ಪುಗ ಟ್ಯೂಬ್ ದೆಪ್ಪುಗ ಒಂಜಿ ಯೂರಿನ್ಗೆ ಟ್ಯೂಬ್ ಪಾಡ್ದೇರು ಒಂಜಿ ಸೈಟ್ ಇಡ ಒಂಜಿ ಬೊಕ್ಕ ಯಾನು ಸಾಧಾರಣ ಹೆಂಗೆ ಗೊತ್ತಿತ್ತೇನು ಪ್ರಕಾರ ಯಾನು ಒಂಜಿ ಸೈತದೇ ಬದುಕದಿ ನಿನ್ನ ಪಣೋಲಿ ಆಣಿ ಹೆಂಗೆ ಸರಿ ಒಂಜಿ ಮರಣದ ಒಂಜಿ ಇಂದಾತ ಅನುಭವ ದಯಪಂಡ ಮೆಲ್ಲ ಎನ್ನ ಡೌನ್ ಅದು ಬತ್ತನು ಅವು ಟೈಮಿಗೆ ಯಾನು ಒಂದು ನಮ್ಮ ಬೆಡ್ ಒಂದಿಪ್ಪುಂಡು ಬೆಲ್ ಅವೇನು ಒತ್ತು 10 ದಿನ ಅಂದು ಹೆಂಗೆ ಗೊತ್ತಿಜ್ಜಿ 10 ಕಟ್ಟಿಲ್ದಾರೆ 10 ದಿನ ಅಂದು 5 ಬೊಕ್ಕದ ಘಟನೆ ಹಿಂಗೆ ನೆನಪಿಜ್ಜಿ ಅಂಚ ಪಿರ ಡಾಕ್ಟರ್ನಾಗ್ಲೆ ಫೋನ್ ಮಲ್ತೇರು ಯಾನು ಮನದನಿ ಫೋನ್ನಾಗ ಪೂರ ಏನು ಅಂಕೋ ಬಸ್ಟುಡುಲ್ಲ ಮನದನಿ ಕಾಂಡೆಲಕ್ಕನಾಗ ಏನು ಪಿರ ಅಲ್ಪನಲ್ಲ ಏನಕ್ಕಲ್ಲ ನರ್ಸಿನ ಕಡೆಗೆ ನಿಂಗದ ಐಡಿಯಾಗಣ ಇದ್ದಾರೆ ಅಂಚ ಒಂಜಿ 5 ಬಟ್ಲಿ ನೆತ್ತರ ಬರ ಕೊರ್ದು ಕೂಡ ಜೀವ ಮಲ್ದೇರು ಡಾಕ್ಟರ್ 11 ಗಂಟೆ ಪಿರ ಅವು ಮಲ್ಲ ಆಪ್ರೇಷನ್ ಫಸ್ಟ್ದೇ ಇಲ್ಲೇ ಇತ್ತನು ಅವು ಹಾಕಲು ಬಣ್ಣಗಣೆ ಲೇಟ್ ಆತಂದು ಪಂಡ ಎನ್ನ ಒಂಜಿ ಸಾಧಾರಣ 40% ಏನು ಸೈದೆ ಅಂಚ ಈ ಮುಲ್ತೊಡ್ದು ಎಡೆ ಮುಟ್ಟ ಈ ನಮ್ಮ ಅವು ಫಸ್ಟ್ ದಮಿನಿ ತೂಂಡ ಎನ್ನಗೈತಲ್ಲ ಯಾರಲ್ಲ ಉಂತಂತಿದ್ದಾರೆ ಎನ್ನ ಅಣ್ಣನ ಜೋಕುಲು ಬಲ್ತಂತೀರು ಕೊಡ್ತದೆ ಅವು ಮುಲ್ತದ್ದು ಇಡೆ ಮುಟ್ಟ ತಿಕ್ತದೆ ಎಂದು ಪಿರ ಹೆಣ್ಮ ದಿನ ಉಲ್ಲ ಆಯ್ತಾ ಪಿರ ಹೆಣ್ಮ ದಿನ ಅಕ್ಕಲು ಆಸೆ ಬಿಡ್ದೆ ತಿಕ್ತೀನಿ ಪೂರ ಲೈಫ್ ಕಟ್ಟಿಲ್ದಪ್ಪ ಏತು ಬೆರಿಸಾಯತ್ತೀರಿ ಅವು ಯಾನಿರೆ ಪಣೊಂದು ಬೋಣುಂದಂಡ ಅವು ಬುಕ್ ಬರೋಡವು ನಾನು ಪಂಡೇತ ಅಂಚ ಯಾನ್ ಬದುಕದು ಹೊರಿಡ್ದಾಡ ಅರಡ್ದೆ ಅವು ಒಂದೇನು ಆಪ್ರೇಷನ್ ಅದು ಡಿಸ್ಚಾರ್ಜ್ ಆಯ್ನ ಇಡ್ಬೇಕ ಯಾನ್ ಲೈನ್ನ ಫಲ ಎಲ್ಲ ಕೂಡ ಅರಡ ಒಂಜಿ ಟೆಸ್ಟ್ ಇತ್ತು ನಿಂಗೆ ಹೋದಾನಾಗ ಎನ್ನ ಫಲ ಏನೇ ರೋಹನ್ ಚಂದ್ರಗಟ್ಟಿ ಸರ್ಡ ಪಂಡೇರು ಈ ರೋನ್ ಜಾನಿ ರಾತ್ರಿ ಬತ್ತಿನೆಟ್ಟು ಬದುಕಿ ಇಜ್ಜಿನ ಸೈದ್ವನ ಅದನ ಐಕ್ ಗಟ್ಟಿ ಸರ್ ಪಂತಿನ ಒಂಜಿ ಪಾತೆರ ಹಾಗೆ ದೇವರ ದಯ ಉಂಟು ಇಜ್ಜಿಡ ಸೈಪುನೇನು ಅಂಚ ಪ್ರತಿ ಕ್ಷಣಲ್ಲಿ ಇವ್ರು ಕಟ್ಟಿಲ್ದಪ್ಪಿನ ಇನ್ನೊಂದಿತ್ತಾರೆ ಆಸ್ಪತ್ರೆ ಯಾನು ನರ್ಸನ ಕಡೆ ಬರ ಯಾನು ಕೇನಂತೆ ನೀವು ಓದಿನ ಅಂಚ ಇಂದೆಟ್ಟು ಭತ್ತದ ಬಹುಶಃ ಬೇರೆ ಹೆಣ್ಮಂದಿನಟ್ಟು ಒಂಜೇ ಜಾಗಕ್ಕೆ ಆಪ್ರೇಷನ್ ಅದು ಫಾಸ್ಟ್ ರಿಕವರಿ ಐನಿ ಪಂಡ ಯಾಣೆ ನಾನು ತೋಜುಂಡು ಹೆಂಗೆ ಗೊತ್ತಿತ್ತೆ ನಮ್ಮ ಮಟ್ಟದು ಯಾನು ಒಂಜಿ 10 ದಿನ ತೊಲೆ ನಡಪೆರ ಸುರು ಮಲ್ತದೆ ಪಂಡ ಒಂಚೂರು ಬಲ ಮಲ್ಪೊಡಿತ್ತೇನು ಅಂಚ ಅವೊಂಜಿ ರಡ್ ಒಂದು ಬುಡ್ದಿತ್ತೇರು ಅವೊಂಜಿ ಡ್ರೆಸ್ಸಿಂಗ್ ಮಲ್ ಪರೆತ್ತೇನೆ ಅಂಚ ಎನ್ನ ಫ್ರೆಂಡ್ ಇತ್ತೆ ಒಂಜಿ ಎನ್ನಂದಾಜಿ ಒಂಜಿ ತಿಂಗೊಲ್ದ ಉಲಾಯೇ ಪಣ್ವಲಿ ಉಂದು ಒಂಜಾರು ತಿಂಗೊಲು ಏನು ಪಂಡ ಈ ಬಲ ಬರೋಂದಿತ್ತೆ ಅನ್ಪ ಆಸ್ಪತ್ರೆ ಹೋಗಿ ಬಿಟ್ಟು ಉಳಿಸಿದ ಕಟೀಲು ಹೋಯ್ ಬಂಡೆ ಒಂದು ಒಂಜಾರ ತಿಂಗೊಲ್ಲ ಆತಜಿ ಹೆಂಗೆ ಕೈ ಬತ್ತೋಡು ಮಾತ್ರ ಅಂಚ ಗಟ್ಟಿ ಅನ್ನೋ ಒಂಜೀರು ಇಂಚ ಸ್ಪೀಡ್ ಜಪ್ಪು ಲೆಕ್ಕ ಬರಜ್ಜಿ ಅವ ಪಂಡ ಇದೆ ಸ್ಟಿಚ್ ದೈದೇರು ಅಂಡ್ಲ ಒಯ್ತು ಬತ್ತಿಲ್ಲ ಕಾತನು ಪಂಡ ಪೂರ ಉಂದಾದಿತ್ತೇನತ ಅಂಚ ಏನ್ ಪಂಡ ಹಿಂಗೆ ಒಂಚೂರು ಅಡೆ ಉಂಟಂದು ಅಡೆ ಕಾರಡು ಜತ್ತಂಡು ಅದು ಕೈ ಬತ್ತಿ ಏನ್ ಪಂಡ ಅಡೆ ಮುಟ್ಟ ಹಿಂಗೆ ಬಿಡು ಏನ್ ಬೊಕ್ಕ ಬೋಪೆ ಬಂಡೆ ಆಯ್ಕೆ ಪಂಡ ಕ್ರಮ ಗೊತ್ತಿಜ್ಜತ ಎಂಚ ಬೋಡುಂದು ಅಂಚ ಏನು ಭಾರಿ ಬಂಗೋಡು ಪಂಡ ಬಯ್ಯದ ಬುರ್ತು ಕಟ್ಟಿದ ದೇವಸ್ಥಾನ ಜನ ಕಮ್ಮಿ ಹೆಂಗೆ ಗೊತ್ತುಂಡವು ವಾ ಪುರ್ತಗೂ ಏತು ಜನ ಇಪ್ಪುಂಡು ಎಂಚಿನ ಕತೆ ಅಂದು ಹೆಂಗೆ ಗೊತ್ತುಂಡು ಅಲ್ತ ಅಂಚ ಅವೇ ಪುರ್ತು ತೂದು ಹೋಯ್ನ 5:30 ಗಂಟೆ ಅವು ಬೊಕ್ಕ ಕಟ್ಟಿಲಿಗೆ ಜನ ಪಿನ 6 ಗಂಟೆ ಬೊಕ್ಕ ಬಯ್ಯದ ಪೂಜೆಗೆ ಅಂಚ
ಹೋದ ಗುಡಿಯೇ ಭಾರಿ ಬಂಗೋಡು ಪೋಯೆ ಅಲ್ಪ ಒಂಜಿ ಜಾಗ ಗಿತ್ತೆ ಆರನೇ ಎದುರು ಹಾಗೆ ಗಿತ್ತದಂಜಿ ಅವು ಅಡ್ಡಬರಿ ಎರಬರ ಆಪುಜಿ ಒಂಜಿ ಉಂತಿನಲ್ತದೆ ಕೈ ಮುಗಿದು ಅಂಚಿಡಿದು ಒಂಜಿ ಬತ್ತೆ ಒಂಜಿ ಒಂದೇನು ತೀರ್ಥನು ಬಾಯಿಗೆ ಬಾಡಿಯ ಗಂಧನು ಯಾನ್ ಇನಿಕ್ಲ ಗಂಧನ್ ಯಾನು ನಿಂಗುಡು ಅಂತೆ ಒಂಜಿ ಬಂಜಿಗೆ ಮುಟ್ಟವನು ಆಣಿಲ್ಲ ಯಾನು ಆ ಗಂಧನದೇ ತಂದು ಅಂತೆ ತಿಂದೆ ಒಂಜಿ ನೆಕ್ ಮುಟ್ಟಾಯ ಅಲ್ಪನೆ ಮತ್ತೆ ಮೆಲ್ಲ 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 ಪರಡೊಂದು ಪಂಡು ಏರ್ಲ ತಾಗೆರಡು ಏನು ಬೂರು ಆಸ್ಪತ್ರೆ ಡಿಪ್ಪುನಗಳ ಕಟಿಲ್ದಕ್ಕೆ ಅವರ ಪೋಡು ಇಲ್ಲ ಬೊಕ್ಕ ಅಂಚ ಆಣಿ ಹಿಡಿದ ಬೊಕ್ಕ ಏನು ಮಸ್ತ್ ಸ್ಪೀಡ್ ಅವು ಪಂಡದಲ್ಲ ಪ್ರಯೋಜನ ಎಣ್ಣೆ ಲೆಕ್ಕೊಡಿ ಏನು ಒಂಜಿ 10 ದಿನ ತೋಲ ಯಾಣೆ ಕಾರ್ಕೊಂಡು ಪೋಂದಿತ್ತಾಡಿ ಯಾಣೆ ಕಾರ್ ಬತ್ತೊಂದು ಅಡೆ ಪೋಂದಿತ್ತೆ 10 ದಿನ ತೋಲ ಒಂದು ಹೆಚ್ಚು ಕಮ್ಮಿ ಬಂಡ ಭಾರಿ ಭಂಗ ಒಂದಿತ್ತು ಉಲಾಯಿ ಬಿದಾಯ ಪುರ ಕಾರ್ದೇರ ಪುರ ಕಾರ್ದ ಬೊಕ್ಕ ಸ್ಪೀಡ್ ಹೋಗ್ಲ ಬೇಲೆ ಅಂದಾಜಿಡು ಹಾಂ కొంచెం కటీలు పోయారు కటీలు తప్పిన సన్నిధానాడు అవే నట్టేరు మాతలాండు ఒక్క ಕುರ್ಬುಲಿ ಭಾರಿ ಒಳ್ಳೆ ಆಸೆ ಇತ್ತು ನನಗೆ ಕಟೀಲ್ ತಪ್ಪಿನ ಸೇವೆ ಪಂಡ ಆಟ ಗೊಬ್ಬ ಹೊಡು ಬಂದು ಆಟಲ ಗೊಬ್ಬ ಯಾರಿಗೆ ಅಂದು ಅವು ಯಾನು ನಿಜವಾದ ಆಟ ಗೊಬ್ಬ ಹೊಡೊಂದು ಎನ್ನ ಮನಸ್ಸಿಡಿತ್ತು ಆಂಡಲ ಯಾನ್ ಅಡೆಪೋದು ಯಾನು ಬದುಕದು ಬತ್ತಂಡ ಆಟ ಮಲ್ಪಂದು ಎಂದೆಲ್ಲ ಪರಕ್ಕೆ ಬಂತಿಜಿ ಯಾನ್ ಇನ್ನಿಕ್ಕಲ್ಲ ಅಡೆಪೋಂಡುಂದಂಡ ಎನ್ನ ಮನಸ್ಸಿಡಿ ಎಂಜಿನ ಉಂಡು ಅರೆ ಗೊತ್ತು ನಿಘಂಟು ದಯಪಂಡ ಆರು ಫುಲ್ಲು ಇಂಕ ಟೆಸ್ಟ್ ಮಲ್ತೀನಿ ಏರನ್ಲ ಇತ್ತು ಆರೆ ಕಟೀಲ್ ದಪ್ಪ ಹಾಂ ಅಂಚ ಇತ್ತಲ್ಲ ಎಂಡ ಪುರ ವ್ಯವಸ್ಥೆ ಇನ್ನು ಈ ಆಪರೇಷನ್ ದಪ್ಪಾಗ ಬಂತಿನ ಪರಕ್ಕೆ ಯಾನ್ ಪಂಡೆ ಯಾನ್ ಪರಕ್ಕೆ ಬಂತಿಜಿ ಯಾನು ಆಪರೇಷನ್ ಅದು ಬತ್ತಿನ ಬೊಕ್ಕಲ್ಲ ಯಾನ್ ಅಪ್ಪಗ ಎಂಡ ದಾಲ ಬಿಸ್ನೆಸ್ ಇಜ್ಜಿ ಆರೆ ಎಂಕೊಂಜಿ ಇಂಜಿ ಮಲ್ಲ ಮಟ್ಟದ ಸಹಾಯ ಅವು ಯಾನು ಇತ್ತ ಎಂಚು ನಾನು ಪಬ್ಲಿಕ್ ಇಟ್ಟು ಪಂಡ್ರೆ ಅಪ್ಪುಜಿ ಎನ್ನ ಫಲ ಬತ್ತು ಪಂಡ ಪಂಡ ಹಾಕಲು ಬೇತೆ ವಿಧಾನ ಅವನು ಟೆಸ್ಟ್ ಮಲ್ದೇರು ಅಕ್ಲಿಗೆ ಆತಜ ಬೇಲೆ ಇದು ಎಣ್ಣ ಬತ್ತದ ಪಂಡೆ ಏನು ಜೊತೆ ಪುನಗನೆ ಇಂಚ ಮರ ಅವಂಜಿ ಪಾತೆರೋಣ ಕೈಡ ಪಾತೆರ್ಗ ದಾದ ವಿಷಯ ಅವು ಇಂಚ ಅವು ಬಂಡೆ ಅನ್ನ ಎಡೆ ಫ್ರೆಂಡ್ ಬಂಡೆ ಅನ್ನ ಒಂಜಿ ಪೋದು ಮಾರ ಹಾಕಲು ಒಂಜಿ ನಂಬರ್ ಬತ್ತಂಬಲ್ಲ ಅಂತ ಅಂಚ ದಾದನ ಅರ್ಣನೆ ಕಾರ್ಣಿಕ ಹಸ್ರಣ್ಣೆರಗ್ಲ ಭಾರಿ ಮೋಕೆಗೆ ಅವು ಅನಂತ ಹಸ್ರಣ್ಣೆರೆಗೆ ಅಲ್ಪ 500 ಜನ ಇತ್ತನ್ನೆಲ್ಲ ಎಣ್ಣಂತೂ 2 ಅಲ್ಪ ರಪ್ಪಲೆಪ್ಪೇರು ಇಡೆಯಲ್ಲ ಎಂದಿ ಅಂಚ ಅರೆಗೆ ಏನು ತಪ್ಪದ ಹೂಪಿಂದ ಬಂಡ ಪೂರೆರ್ಲ ಎಣ್ಣಂತೂ ಹೆಂಗೊಂದು ನಮ್ಮನೆ ಮುಜುಗಾರ ಹಾಪು ಮುಂದೆ ಏರದಾದನ ಅಂತ ಅಂಚ ಯಾನು ಇನಿಕ್ಲ ಹಿಂಗೆ ಫಸ್ಟ್ ಹಿಡ್ದು ಇಂಚ ಹಾಕಲು ಸೆಕ್ಯೂರಿಟಿ ತಗೊಳ್ಳು ಅನ್ಪೇರು ನೆಟ್ಟೆ ಎದುರು ಬೋಲೆ ಅಂದ ಯಾನು ಇನಿ ಮುಟ್ಟಲ್ಲ ಬೋತಿಜಿ ದಯಪಂಡ ಲೈನ್ ಡೇ ದಯಪಂಡ ಎನ್ನ ಲೆಕ್ಕನೆ ಹಾಕಲ್ಲ ಭಕ್ತೇರತ್ತ ಯಾನು ಒರಿ ಮಾತ್ರ ಭಕ್ತಿ ಎತ್ತಾರೆ ಅಂದು ಯಾನು ಒರಿಯೇ ಭಕ್ತಿ ಆತುಂಡ ಯಾನು ಒಯ್ಟೆಲ್ಲ ಬೋಲಿ ಪಿರೋದ ಬಾಕಿಲ್ಲ ಬೋಲಿ ಅನ್ನ ಪೂರೆಲ್ಲ ತೂಪಿನಾರಿಗೆ ತೋರಂದತ್ತ ಬರ್ಪನ ಅಲ್ಪ ಹೆಂಗದ ಆತ ಮಲ್ಲ ವಿಷಯ ಅಲ್ಪ ಅಂಚ ಯಾನು ಇನಿಕ್ಕಲ ಬೋತಿಜಿ ಅಂಚ ಹಸ್ರಣ್ಣೇರು ಮಾತ್ರ ಅನಂತ ಹಸ್ರಣ್ಣೇರು ಒಂಜಿ ಒಂಚೂರು ಆರ್ನಕ್ಕೆ ತೋಜಿಂಡೆ ಅವು ಸೆಕ್ಯೂರಿಟಿ ತಕ್ಕಳ ಬಂಡ ಅರೆಗ್ಲೆಪ್ಪಲೆ ಇಂಚಿಂದು ಅರಿ ಸರ್ತಿ ಆಟ ಗೊಬ್ಬ 2025 ಈ ಸರ್ತಿ ಆಟ ಉಂಡ 2026 ಈ ಸರ್ತಿ ಆಟ ಉಂಡು ಎಲ್ಲ 14 ತಾರೀಕಿಗೆ 2ನೇ ವರ್ಷದ ಐದು ಒಕ್ಕ ಬರ್ಪಿ ವರ್ಷ ಯಜಮಾನ್ರ ಪಾತ್ರ ಬಂತೆ 13 ತಾರೀಕು ಹೆಂಗೊಂಜಿ ಫಿಕ್ಸ್ ಕೊರೋಡು ಒಂದು ಮಾರ್ಚ್ ದಯ ಬಂಡ ಇನ್ನು 14 ತಾರೀಕು ಪುಟ್ಟ ದಿನ ಅಂದು ಅಂಚ ಹೆಂಗೆ ಡಾಕ್ಟ್ರ್ ಡಿಸ್ಚಾರ್ಜ್ ಆಪುನ ಹಿಡ್ದು ದುಂಬೆ ಬಂತೆ ನಿಕ್ಕ ರಡ್ ಬರ್ತಡೆ ಅಂತ ಒಂಜಿ 14 ಒಂಜಿ ಮೇ ಮೂಜೆಕ್ ಪಂಡ 2ನೇ ಆಪರೇಷನ್ ಆತೀನಿ ಮೇ ಮೂಜೆಕ್ ಅಂಚ ಹೆಂಗೆ ರಡ್ ಬರ್ತಡೆ ಅತ್ತಿ ಯಾನು ಒಂಜಿಲ ಮಲ್ಪುಜಿ ಕಟೇಲ್ ಕ್ಷೇತ್ರೊಡೆ ಅವು ಯಾನ್ ಏತು ದಿನ ಉಲ್ಲೆ ಆತು ದಿನ ಅಲ್ಪನೆ ಓಲ್ಲ ಪಿದಯ ಮಲ್ಕರ ಹೆಚ್ಚು ಅಂದ ಅವು ಹೆಚ್ಚು ಮನಸ್ಸು ಅನ್ನದಾನ ಉಂಟು ಅನ್ನದಾನ ಯಕ್ಷಗಾನದ ಮೂಲ ಅವೇ ಪಂಡ ಒಂಜಿ ಬತ್ತಿನ ಒಂಜಿ 2 ಉಪ್ಪು ಬಾಡು ಅನ್ನದಾನನೇ ಶ್ರೇಷ್ಠ ದಾನ ಐತಾತ್ ಮಿತ್ತದ ದಾನ ಓಲ್ಲ ಈರ್ನ ಬಿಸ್ನೆಸ್ ಆಡತ್ ನಾನು ಈರ್ನ ಬೇಲ ಆಡು ಎತ್ತು ತಗ್ಗಿತ್ತುಂಡಲ್ಲ ಅವನ್ ಆಟ ಅನ್ಪುನ ಪಕ್ಕ ಅವು ಆರೆ ಎತ್ತವನು ಆರ್ನೇ ಸೇವೆ ಆರೆ ನಡಪವನು ಯಾನ್ ಖಾಲಿ ಒಂಜಿ ಎನ್ನ ಕುದಾರ ಮಾತ್ರ ಇರೆಗ್ ಆಟಕ್ಕೆ ಹೋಗೋನು ಪೂರ ಅನುಭವನ ಇಜ್ಜಿ ಅಂಡ 2025 ಆಟಕ್ಕೆ ಹೋಗ್ಬ ನನಗೆ ಎಂಚೆತ್ತನ ಸವಾಲು ಪೂರ ಎಂಕ್ ಒಂಜಿ ದಾಲ ಐತ ಗೊತ್ತಿಜ್ಜಿ ಯಕ್ಷಗಾನ 4 ಕುದಾರ ಬುಂಡ ಎಂಕ್ ದಾಲ ಗೊತ್ತಿಜ್ಜಿ ಆ ದಾಲ ಗೊತ್ತಿಜ್ಜಿಡೆಲ್ಲ ಒಂಜಿ ನರಮಣಿ ಅಡೆಲ್ಲ ಏನೈತ ಅಭಿಪ್ರಾಯ ಯಾನ್ ಕೇಂದಿಜ್ಜಿ
ಪೂರ ಪ್ರತಿ ಬೇಲೆನು ಯಾನು ಎನ್ನ ಆಟಗೆ ದಿನ ಆಯ್ನ ಇಡ್ಬೇಕ ಓಲ್ ಪೂರ ಲೋಕಲ್ ಆಟ ಹಾಕೊಂಡು ಅಡೆ ಪ್ರತಿ ಕುಂಜಿ ಆಟಗೆ ಅನ್ಪೋತೆ ಹೆಚ್ಚಿನ ಅಂಶ ತೂಯರೆ ಅಕುಲ್ ದಾದ ಮಲ್ಪುಯರಿ ಪಂಡ ನನವರಿ ಅಡಕ್ಕೆ ಏನು ಜಿಂದು ನನ್ನವರಿ ಅಡ ಒಂಜಿಕೇನು ಜಿ ಎಂಕಿ ಎದ್ದು ಗೊತ್ತುಂಡು ಆತ ಮಲ್ಪುನು ಜವ ಸಾಧಾರಣ ಆಟ ಅನ್ಪೋತೆ ಎಂಚಿನ ಮಲ್ಪೇರು ಚೌಕಿ ಪೂಜೆಗೆ ಎಂಚಿನ ಪುರ ಆವಡು ಬಾಕಿದ ಸೆಟ್ಟಿಂಗ್ ಪುರ ಎಂಚಿನ ದಾದ ಕತೆ ಸಾಧಾರಣ ಒಂದು ಏಳನ್ನು ಮಾಟ ಹೋತೆ ಅಂಡ ಅಂಡಲು ಎರಡಲ್ಲ ಕೇನು ಜಿಂದು ಅಂಚೆ ಈ ಎರಡಲ್ಲ ಕೇನಂದೇನೆ ಮಲ್ತಿನ ಆಟ ಭಾರಿ ಬರಲ್ಲ ದಾತನ ಅವು ಆಟ ಬಂದಿನ ಅವು ಸುರತ ವರ್ಷ ಗಾಯತ್ರಿ ಮಹಾತ್ಮೆ ಅವು ಇತ್ತವ ರನ್ನಿಂಗ್ ಉಂಟು ಆಣಿ ಫಸ್ಟ್ಗೆ ಎಂಕ್ ಮಲ್ತೀನಿ ಈ ಸರ್ತಿ ಬೋನ ಭಾಗ್ಯ ಮಲ್ಪಗ ಅಂತೀರು ಬೋನ ಭಾಗ್ಯ ಹೊಸ ಅಂದು ಐಂಜನ ಹಸ್ರಣ್ಣೆರ್ಲ ಬರ್ತದೆ ಅರ್ಧ ಗಂಟೆ ಗುಲ್ದು ಹೋತೀರಿ ಪೋಯಿನ ಆಟ ಈ ಸರ್ತಿಲ್ಲ ಬರ್ಬೇಕಂತೀರಿ ಅಂದು ಅಕ್ಲೆಗೆ ಎಂಡ ಬಾರಿ ದಯ ಬಂಡ ಅಕ್ಲೆ ಬಂಡ ಅಲ್ಪ ತೂತುದೇನು ಕಾಯಂ ಗಿರಾಕಿ ಅಕ್ಲೆ ಗೊತ್ತುಂಡು ಅಕ್ಲೆಗೆ ಎಡ್ಡ ಪರಿಚಯ ಆತನ ಇತ್ತೆ ಬೋದು ಕೊಂಡ ಏನು ಇದ್ರ ತಿಕ್ಕಣ್ಣ ಪಾತೇರಿ ಜೀವನ ನಾನು ಹೆಚ್ಚಿಗೆ ಅದು ಇಂಚ ಬರೋ ಗುರ್ತದಕ್ಕೂ ತಿಕ್ಕಣ್ಣ ಏನು ದೇವಸ್ಥಾನ ಪಾತೇರಿ ಜನ ಅವು ಏನು ಗಾಡಿ ಹಿಡಿ ಜಪ್ಪನಾಗನೇ ಮೊಬೈಲ್ ಏನು ಸೈಲೆಂಟ್ ಫಸ್ಟಿಗೆ ಐದಕ್ಕ ಇದೇ ಬರ್ತದೆ ಏನು ಮೊಬೈಲ್ ತೂಪುಜಿ ಒಂಜನೆ ಅದು ರಡ್ನೆ ಅದಿತ್ತು ಈರೇ ಕಟೀಲ್ ದೇವಸ್ಥಾನದ ಉಲ ಹಿಂಗೆ ತಿಕ್ಕ್ಯಾರು ಏನು ಈರೇ ತೂಪುಜಿ ಏನು ಇದೇ ಬತ್ತು ಬೋಟ ಕುಲ್ಲು ಈರೇ ಈರ್ ಬಣ್ಣೆಟ್ಟ ಉಲ ಏನು ಈರೇ ತೂಪುಜಿ ಹಾಂ ಏತ ಮಲ್ಲ ಎಲ್ಲ ಇಪ್ಪಡಲ್ವ ಇದೇ ಬತ್ತು ಉಂಟ ಬೊಡ್ಡ ಈ ರೀತಿ ಎಲ್ಲ ಬತ್ತಾಡಲ್ಲ ಆತಿ ದಯ ಬಂಡ ಯಾನ್ ಇರಗಿತು ಅಲ್ಪ ಬೈದಿನತ್ತು ಮಂಗಳವಾರ ಶುಕ್ರವಾರ ಎಂಕುಲ್ಲ ಕೆಲವರೆಡೆ ಕೆಲವು ಇತ್ತು ಮಂಗಳವಾರ ಶುಕ್ರವಾರ ಅವಳು ಉಪ್ಪರಗೆ ಅವು ನಿಗಂಟು ಏನು ಪಂಡತ ಯಾನ್ಕ್ ಏತ್ ದಿನ ಬೇರಾಪುಂಡು ಆತ್ ದಿನ ಏತ್ ಮಂಗಳವಾರ ಬರ್ಪುಂಡು ಏತ್ ಶುಕ್ರವಾರ ಬರ್ಪುಂಡು ಆಣಿದ ದಿನ ಯಾನೂರು ಇಲ್ಲೇ ಕಟ್ಟಿಲ್ಡು ಅಂಚ ಅವು ಎಂಚಿನ ಬೊಡ್ಡಲ್ಲ ಹೊಡಿ ಏತ್ ಮಲ್ಲ ಬರ್ಸ ಬರಾಡು ಅತ್ತಡೆ ಎಂಚಿನ ಹೊಡು ದಾದಲ್ಲ ಹೊಡು ಒಂಜು ವೇಳೆ ಏನು ಬೇಲೆಡು ಇಜ್ಜಿ ಮುಲ್ಪ ಊರುಡು ಒಂಜಿ 4 ದಿನ ಇಜ್ಜಿ ಅತ್ತಡೆ ಒಂಜು ವಾರ ಇಜ್ಜಿ ಯಾನು ವಾ ದಿನ ಎನ್ನ ಯಾನು ಇಲ್ಲಾಗ ಬತ್ತೆ ಶುರು ಯಾನು ಮೀದು ಪೋಪಿನ ಕಟ್ಟಿಲ್ಗೆ ಅವು ದಿನ ಏನು ಪನ್ಪುಜಿ ಒಂದು ಐತಾರಲ್ಲ ದಿಪ್ಪು ಶನಿವಾರ ಅಲ್ಲ ದಿಪ್ಪು ಸೋಮವಾರ ಅಲ್ಲ ಆ ಪುರ ಹಿಂಗೆ ಲೆಕ್ಕಾಗಿಚ್ಚು ಅಂತೂ ಯಾನು ಈ ಊರುಡೆ ಉಲ್ಲೆ ಆನಿ ಯಾನು ಶುಕ್ರವಾರ ಅಲ್ಲ ಮಂಗಳವಾರ ಅಲ್ಲ ಈ 2 ದಿನ ಪೋಂದು ಎಣ್ಣೆ ದಿನ ಚರಿದಾಲ ಇಚ್ಚಿ ಬೊಕ್ಕ ಯಾನು ಅಡೆ ಪೋದಲ್ಲ ಎಂಕುದಲ್ಲ ಮಲ್ಲ ಎನ್ನ ಟೆಂಡರ್ ಇಜ್ಜಾರ ಇದಲ್ಲ ಎಂಕ ಅವು ಕೊರಲೆ ಎಂಕೊಂದು ಕೊರಲೆ ಪೂರ ಕೆಲವರನ್ನ ಉಂದಿಪ್ಪುಂಡು ಎಂಚಿನ ದೇವರಿಗೆ ಒಂಜಿ ಸವಾಲು ಯಾಂಗ್ ಎಂಕ ಅಂಚ ಮಲ್ತು ಕೊರಲೆ ಹೆಂಗೆ ಇಂಚ ಮಲ್ತು ಕೊರಲೆ ಯಾನಿರೆ ಆಟ ಗೊಬ್ಬ ಅವು ಪೂರ ದಾಲ ಇಜ್ಜಿ ಅಂಜದು ಯಾನ್ ಬದುಕದೆ ಆತ ಅವು ಆದಿತ್ತು ಹೆಂಗೆ 3 ವರ್ಷ ಆಪರೇಷನ್ ಆದ 3 ವರ್ಷ ಈ ವರ್ಷ ಹೋಗಿ ದಾಲ ಇಜ್ಜಿ ಒಂಜಿ ಮಾತ್ರೆ ಅವಡು ಎಂಚಿನ ಎಣ್ಣೆ ದಾಲ ಇಜ್ಜಿ ಎನ್ನ ದುಂಬದ ಎಂಚ ದಿನಚರಿ ಉಂಡು ಅವೇ ಇನಿಕಲ ಯಾನ್ ದುಂಬ ಎಂಚಿನ ಏನು ಸಿಗರೇಟ್ ಒಂಜಿ ಹೋಯ್ ಪೂಜಿತ್ತೆ ಅವೊಂಜಿ ಡಾಕ್ಟರ್ ಸ್ಟ್ರಿಕ್ಟ್ ಬಂತೇರು ಸಿಗರೇಟ್ ಒಂಜಿ ಹೋಯ್ ಪೊಡಿಚಿ ಅಂಚ ಉಂಡ ಈರ್ ಪನ್ಪುನು ಒಂಜಿ ಇತ್ತ ಎಂಕ್ಲೆ ಕ್ಯಾನ್ಸರ್ ಪನ್ಪಿನ ಪುದರ್ಲೆ ಪಣ್ಣಗನಿಂಗ್ಲೆ ಬಾರಿ ಪೋಡಿಗೆ ಅಂಡ ಈರಾತು ಧೈರ್ಯ ದೆತ್ತುಂಡು ಧೈರ್ಯ ದೆಪ್ಪುನು ಬಂದು ಆರ್ನ ಇಂಕ ಶಕ್ತಿ ಉಂಡತ ಇರಗೆ ಯಾನು ಏರಗ್ಲ ಪನ್ಪಿನಿ ದೇವರನ್ನ ಒಂಜಿ ದಯ ಇತ್ತಂಡ ಎಂಚಲ ಬದುಕೊಲಿ ಪನ್ಪಿನಿಗೆ ಯಾನೇ ಉದಾಹರಣೆ 5 ಮಿತ್ತೆ ಎಂದಾಲ ಬತ್ತರಿಗೆ ನರಮಣಿ ಹಿಡ್ದು ಆಲಾಪಿಜಿ ನರಮಣಿ ಹಿಡ್ದು ಆಲಾಪಿಜಿ ದೇವ ಹಿಡ್ದು ಮಿತ್ತು ಏರ್ಲೈಜಿ ಈತೆ ಲಾಸ್ಟ್ ದೇವರೇ ಶಕ್ತಿ ಒಂಜಿ ದೇವರ ದಯಲ ದೇವರನ್ನ ಅನುಗ್ರಹ ಇತ್ತಂಡ ವಾ ಸೀಕ್ ಬತ್ತನಲ್ಲ ಬದುಕೊಲಿ ಪನ್ಪಿನಿಗೆ ಯಾನೇ ಒಂಜಿ ಉದಾಹರಣೆ ನಂದಾದವರು ಅನುಭವ ಇರೇಗೆ ಮಾತ್ರ ಗೊತ್ತಿತ್ತು ಅವು ಎಂಕಲಾರೆಗೆ ಮಾತ್ರ ಗೊತ್ತು ಎಂಕಲಾರೆಗೆ ಮಾತ್ರ ಗೊತ್ತು ಕಟ್ಟಿಲ್ ದಪ್ಪೆನ ಸೇವೆ ಮಲ್ಪಡತ್ತಂಡ ಕಟ್ಟಿಲ್ ದಪ್ಪೆಗೆ ಒಂಜಿ ಪರಕ್ಕೆದ ಆಟ ಕೊಪ್ಪೋಡು ಮನ್ಸಿತ್ರ ಆಸೆ ಪ್ರತಿಯೊರಿಯನ ಉಡಲ್ಪುಣು ಅಂಡ ಪೊರ್ಬುಲ್ನ ಲೈಫುಡ್ ಆರ್ ಪನ್ಲಕ್ಕನೆ ಯಾನಿನ್ ದಾದ ಉಲ್ಲೆ ದಾದ ಬದುಕುದಿಲ್ಲ ಐಕೆ ಮಾತ ಕಾರಣವು ಕಟ್ಟಿಲ್ ದಪ್ಪೆ ಬುಡ್ನ ಬೇತೆ ಏರ್ಲ ಇಚ್ಚಿ ಪಂಡತೇನು ಇಲ್ಲದಕ್ಕೂ ಮಸ್ತ್ ಖರ್ಚು ಬಂದೆ ಆ ದುಡ್ಡು ಡಾಪಿನ ವಿಷಯ ಹತ್ತವು ದುಡ್ಡು ಡಾಪಿನ ಹಿಡ್ದಿಲ್ಲ ಆ ಪೊರ್ತುಡಿ ಏನು ಸ್ಕ್ಯಾನಿಂಗ್ ಮಲ್ತಿನೇಟು ಮಾತ್ರ ಏನು ನಿಜವೂ ಇಲ್ಲ ಏನು ಏಪಲ್ಲ ಏನು ಆರೋಗ್ಯದ ವಿಷಯ ಏನು ಕೇರ್ಲೆಸ್ಸು ಹಿಂಗೆ ಡಾಕ್ಟ್ರ್ ಆಪ್ರೇಷನ್ ಅನ್ನ ಬಂತೀರಿ ಇಂದಾಗ ಹಂಗಸರ ಬಿಡು ಭಾರಿ ಜಾಗ್ರತೆ ಅಲ್ಪ ಎಂದು ಏನು 3 ತಿಂಗಳು ಆತಜಿ ನಮ್ಮ ದುಂಬದ ಲೆಕ್ಕ ಇತ್ತ ದುಂಬೆ ಹೆಂಚಿನ ಇತ್ತೆ ಅವೇ
ಹೌದಲ್ಲ ಚೇಂಜ್ ಆಯ್ತು ಜೈ ಡಾಕ್ಟರ್ ನಕಲು ದಾದವಂಡಿ ನೀರ್ನ ಎದ್ದು ಬಕ್ಕ ರಿಕವರಿ ಬರೋ ಅದು ಡಾಕ್ಟ್ರಾಗ ನಾಕ್ಲಿಗೆ ಇತ್ತೆಲ್ಲ ಹೆಂಗೆ ತೋನಾಗ ಭಾರಿ ಖುಷಿ ಆಪ ನಾಕ್ಲಿ ದೇ ಪಂಡ ಪಂಡ ಅಕುಲ್ಲ ಸಾಧನೆ ಬೈದೇರಿ ಮಸ್ತ್ ಪಂಡ 11 ಗಂಟೆ ರಾತ್ರಿ ಎತ್ತಿನಲ್ತು ಬತ್ತದ ಆಪರೇಷನ್ ಮಲ್ಕೊಂಡು ಪಂಡ ಅಕ್ಲೆ ಮೆಚ್ಚೋಡೆವು ಏನು ಇತ್ತಲ್ಲ ಮರಣ್ಲಾರಿಗೆ ಗಟ್ಟಿ ಸರಿಗೆ ಕಾಕಾಜಿ ವಾಟ್ಸಪ್ ಮಲ್ತೆ ಒಂಜಿ ಯಾನ್ ಅರೆಗೆ ಕಾಕಾಜಿ ಕಾಡ ಪಡ್ದು ಒಂಜಿ ನಿಮಿಷದುಲೈ ಬೆಸ್ಟ್ ಆಫ್ ಲಕ್ ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಅಂತ ಕಡಪುತ್ತೆ ಹಾಂ ಅಂಚ ಅಕ್ಲೆಗೆ ಒಂಜಿ ಬಾರಿ ಪಂಡ ಅಕ್ಲೆ ಒಂಜಿ ಅಕ್ಲನ ಕೈಟ್ ಆಪರೇಷನ್ ಮಲ್ತಿನಿಕ್ಲ ಒಂಜಿ ಹುಷಾರುಲ್ಲೆ ಪಂಡ ಅಕ್ಲೆಗ್ಲ ಒಂಜಿ ಎಮ್ಮೆ ಆತ ಅಂಚ ಅವು ಪೂರ ರೆಗ್ಲ ಬರ್ಪುಜವ ಅಂಚ ಇಜ್ಜಿಂಡ ಒಂಜಿ 11 ಗಂಟೆ ರಾತ್ರಿಗೆ ಒಂಜಿ ಡಾಕ್ಟರ್ ಲಕ್ಕದ ಬರೋಡು ಒಂದಂಡು ಇಂಕ ದೇವ್ರ ದಯ ಎತ್ತಿನಟ್ಟು ಮಾತ್ರ ತಕಳು ಮೊಬೈಲ್ ಸ್ವಿಚ್ ಆಫ್ ಮಾಡಿ ಎತ್ತಿದೆರಡ ಅರ್ಧ ಗಂಟೆ ಲೇಟ್ ಆಪುಂಡು ಏನು ಸಾಯ್ತೆ ಕ್ಯಾನ್ಸರ್ ಪನ್ಪಿನ ರಿಪೋರ್ಟ್ ಬತ್ತಂಡು ಬರ್ಪುಲೆ ಆಂಡ್ ಜೀವನ ಇಡೇ ಖಾಲಿ ಆಂಡ್ ಮುಗಿಂಡು ಓವುಲ ಸೀಕ್ ಪುದರ್ಬೂರಿ ಬೆಟ್ಟಿ ನರಮಣಿ ಸೈಪುಜೆ ಕ್ಯಾನ್ಸರ್ದಲ್ಲ ಹೊರಾಣೆ ಕ್ಯಾನ್ಸರ್ ಉಲಾಯ್ ಜೀವದೊಲಾಯ್ ಬತ್ತಿ ಬೆಟ್ಟಿಗೆ ನರಮಣಿ ಸೈಪುಜೆ ದಯ ಬಂಡ ಅವಲ್ಲ ಬಾಕಿದ ಲೆಕ್ಕಣ ಒಂಜಿ ಕ್ರಿಮಿ ಕ್ಯಾನ್ಸರ್ ಬೊಕ್ಕ ನರಮಣಿಯಾಗ ಬದುಕೋಡು ಒಂದಂಡ ಧೈರ್ಯ ಓಡು ಡಾಕ್ಟರ್ ನಕಲು ಬದುಕೋಣತ್ತು ಎಂಗ್ಲ ಧೈರ್ಯ ಎಂಗುಲು ಬದುಕೊಂಡು ಬೊಕ್ಕ ಎಂಗುಲ್ದಲ್ಲ ಅರ್ಜಿ ಬಾಡ್ದು ಕುಟ್ಟುದೀಜ ಅತ್ತಡ ಅರ್ಜಿ ಬಾಡ್ದು ಸೈಪುಜ ಎಲ್ಲ ಸೈಪೆ ಅಂತ ದೇವರನ್ನ ದಯ ಅಲ್ಲ ಇರಾಗ ಧೈರ್ಯ ಇತ್ತಂಡ ಕ್ಯಾನ್ಸರ್ ಬಂದು ನೇರ್ಲ ಕ್ಯಾನ್ಸರ್ ಪೇಷಂಟ್ ನಕ್ಲು ಎಂಡ ಬರಡು ಏನು ಧೈರ್ಯ ಬಂತ ಇಂಚನೆ ಏನು ಧೈರ್ಯ ಬಂತೀರ ದಾದಾಪು ಇರ್ನ ಹೊಸ ಮುಗ್ಗಿ ಅಂದಿರು ಸೈಪುಜಾರು ಅಂಚೆ ಕ್ಯಾನ್ಸರ್ ಬತ್ತಿ ಬೆಟ್ಟಿಗೆ ಸೈಪುನ ಸೀಕತ್ತು ಮಗ ಕೂಡ ಎಂಕು ಎತ್ತೋ ಜನ ಬಂದ್ಪಿನಿ ಅವು ಆಯ್ನ ಜಾಗಡು ಆಣಿಗೆ ಪೊಣ್ಣಿಗೆ ಆಣು ಪೊಣ್ಣು ನೆಟ್ಟುಂಡು ಬಂಡಾನೆ ಬೀಚಿಡು ಪಾರ್ಕಿಡು ಪುರ ಬಂಜದಲ್ಲ ಆಣು ಪೊಣ್ಣು ಜೇರು ಬಣ್ಣಿ ನಿಕ್ಲೆ ಕೆಂಡಾನೆ ಆಣು ಪೊಣ್ಣು ಬಂಜದಲ್ಲ ಇಪ್ಪಣ್ಣ ಆಣು ಪೊಣ್ಣು ಇಪ್ಪಣ್ಣು ಬೀಚಿಡು ಪುರ ನಿಕ್ಕಲ್ ನಾವು ಪುರ ದೀಲೆ ಬಂಡಾನೆ ಅಂಚ ಇತ್ತಲ್ಲ ಕೆಲವು ಜನ ಇರೆಗೆ ಒಂಜೆ ಬಂದ್ಪೇರು ಈ ತೂತಾನೆ ಕೆಂಡಾನೆ ಹೆಂಗೆ ಒಂಜಿ ಉಂಡ ರಡ್ಡುಂಡ ಈ ತೂತಾನೆ ಅತ್ತಿತ್ತ ಒಂಜಿ ಕಿಡ್ನಿ ಉಂಡು ನೀರು ತೂತಾರೆ ಅತ್ತು ಯಾನ್ ತೂತಾನೆ ನೀರು ಪಂಡ ಗೊತ್ತಾಯ್ತು ಅತ್ತು ಎಂಕಲ ಯಾನ್ಲ ತೂತು ಜತ ಅಕಲ್ ದೈದೆ ಅನ್ಪೇರು ದೈದೇರ ಅಲ್ಪನೆ ಉಂಡ ಯಾನ್ ತೂತಾನ ಅಂಜಿನ ಬಿಚ್ಚಾದೇರೆ ಅಂದು ಹೆಂಗ ತೂಪದೇರ ಇಲ್ಲದಕ್ಲೆ ತೂಪದೇರು ಯಾನ್ ತೂತಿಜ್ಜಿ ಅಂಚೆ ಕ್ಯಾನ್ಸರ್ಗೆ ಇದಲ್ಲ ಪೋಡ್ನ ಅಂಚಿನಂದಲ್ಲ ಅಣ್ಣ ಒಂಜಿ 40 ವರ್ಷ ಬೊಕ್ಕ ಏರ್ಲ ಒಂಜಿ ಸ್ಕ್ಯಾನಿಂಗ್ ಪೂರ ಮಲ್ತೊಂದು ಇತ್ತನೆ ಎಡ್ಡೆ ಇಜ್ಜಿಡೆ ಎಣ್ಣೆ ಲೆಕ್ಕ ಮಲ್ಲ ದೇವ್ರ ದಯ ಬೋಡು ಅರ ಲೆಕ್ಕ ಹಾಂ ಇಜ್ಜಿಂದಂಡ ಕಷ್ಟ ಮಸ್ತ್ ಟೈಮ್ ಪೋಂಡ ಭಾರಿ ಕಷ್ಟ ಯಾನ್ಲ ಆಣಿ ಸ್ಕ್ಯಾನಿಂಗ್ ಪೋಪುಜಿಡೆ ಆನ್ ಈ ಜಾಗಡಿ ನೀ ಇಜ್ಜಿ ಡ್ರಾಣೆವು ಒಂದು ಕಟೀಲ್ ದಪ್ಪೆನ ಕಾರಣಿಕ ಬಂದು ಬನ್ನ ಯಾಕಂದಾಗ ಪ್ರತಿಯೊರಿಯಾಗಲೂ ಒಂದೊಂದು ಅನುಭವ ಆತಂದವು ಕಟೀಲ್ದ ಕ್ಷೇತ್ರ ಬೋದು ಇಂದು ನಮ್ಮ ಜಾಸ್ಲಿನ್ ಪುರ್ಬುಲೆನ ಆ ಒಂಜಿ ಅನುಭವದ ಪಾತ್ರ ಕತೆ ಬಹುಶಃ ಎಂಕ್ಲೆಗ್ಲ ಭಾರಿ ಖುಷಿ ಆಂಡು ಅತ್ತನಾಂಡ ಬೇರೆ ಒಂದು ಕ್ರಿಶ್ಚಿಯನ್ ಸಮುದಾಯದಾರ ಅದು ಕಟೀಲ್ ದಪ್ಪೆನ ಒಂಜಿ ಸನ್ನಿಧಾನ ಪೋದು ಅರ್ಣ ಆಶೀರ್ವಾದನ ಪಡೆಯೊಂದು ಅವು ಅದು ಕತೆಗೆ ಏನಂಗನೆ ನಮ್ಮ ಮೈ ರೋಮಾಂಚನ ಆಪುಂಡು ಬಹುಶಃ 12 ಪಾತೆರೊಂದು ಪೋಂಡ ಅವು ನಲ್ಲ ಪಾತೆರ ಉಂಡು ದಾಯಪಣ್ಣಗ ಆತ್ ಅನುಭವದ ಪಾತೆರ ಉಂಡು ಆ ಕಟೀಲ್ದ ಕ್ಷೇತ್ರದ ಬಗ್ಗೆ ಅವಡು ಅತ್ತನಾಂಡ ಅರ್ಣ ಆರೋಗ್ಯದ ವಿಚಾರ ಕಟೀಲ್ ದಪ್ಪೆನ ಪನ್ನಂಚಿತ್ತನ ಒಂದು ಸಂದರ್ಭ ಅವಡು ಈತ ಮಾತ ಬಹುಶಃ ಪಾತೆರನ ಒಂಜಾತು ವಿಷಯ ಅಂಡಲ್ಲ ಅರ್ನ ಉಡಲ್ಡೆ ನಲ್ಲ ಮಸ್ತ್ ವಿಷಯಲುಂಡು ಅಂಚ ಅದು ಎಂಕ್ಲೆಗ್ಲ ಭಾರಿ ಖುಷಿ ಆಂಡು ಬಹುಶಃ ಒಂಜಿ ಆಟ ಗೊಬ್ಬವು ನಾವು ಕುಸಲತ್ತು ಒಂಜಿ ಪರಕೆದ ಆಟ ಗೊಬ್ಬ ಇರಲ್ಲ ಒಂಜಿ ಅಪ್ಪೆನ ಅನುಗ್ರಹ ಬೋಡು ಅಂಚ ಅದು ಕರಿ ವರ್ಷ ಆಟ ಗೊಬ್ಬ ಇರು ಈ ವರ್ಷ ಆಟ ಗೊಬ್ಬ ಒಂದುಲ್ಲೇರು ಬರ್ಪಿ ವರ್ಷ ಅಲ್ಲ ಪೊರ್ಬಲ್ ಬನ್ಲಕನೆ ಇರುಪ್ಪು ನಡೆ ಮುಟ್ಟ ಉಂಡು 100% ಏದು ಲಾಸ್ ಏದು ಲಾಭ ಅಂಜಿನ ಒಕ್ಕದ ಅವು ಲಾಭ ನಷ್ಟದ ಲೆಕ್ಕಾಚಾರ ಅಲ್ಪ ಅವ್ರು ಎತ್ತವೇರು ಆವು ಆರ್ನೇ ಬೆಲೆ ಯಾನ್ ಪಂಡತೆ ಎನ್ನ ಪುದಾರ್ ಮಾತ್ರ ಅಂತ ಇರ್ತೇವೆ ಅಯ್ಯೋ ಹಾಂ ಬಹುಶಃ ಒಂದು ತುಳು ಅಪ್ಪೆನ ಕೊಡಿದಾದೊಂದು ಪರ್ಬುಲೆ ಒಂದು ಇರ್ನ ಮಟ್ಟೆಲ್ಗೆ ಸಂದಾಯ್ತ ಅವಳು ದೇವನಾಗ ಇರ್ನ ಆ ದೈವ ಭಕ್ತಿದಾದೊಂದು ತುಲೆ ಒಂದು ಮಾತೆರ್ಗಳ ಜನಕ್ಲೆಗ್ಲಿನಿ ಗೊತ್ತಾಣು ಬಂದು ಎನ್ನುವೇನು ಕಟೀಲ್ದ ಕಾರ್ಣಿಕ ಮಾತ ತುಳುವೆರೆಗಳು ಗೊತ್ತು ಅತ್ತ ನಾನು ಜಗತ್ತಿಗೆ ಗೊತ್ತುಂಡು ಅಂಡ್ ಪೊರ್ಬುಲ್ನೊಂದು ಅನುಭವ ನಿಕ್ಲೆಗೆ ಪಟ್ಟು ನೋಡುವ ಚಿತ್ತನ ಆಸೆ ನಿಂಕಲಂಜಿ ಚಾನಲ್ದ ನೆನಪು ಶಾಶ್ವತವಾದ ಇರ್ನ ಉಡಲ್ಡ್ ಒರಿಯಾಡುವ ಚಿತ್ತನ ಆಸೆ ಎಂಕಲ್ ನಿಖಲ್ನ ಈ ಸೊಲ್ಮೆ ಮೀಡಿಯಾ ನನ್ನ ಎನ್ನ ಬರ್ಪಿ ವರ್ಷದ ಆಟದ ಭಾಗ ಸೊಲ್ಮೆ ತುಳು ಮೀಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಇಂದ ಅವಡು ಥ್ಯಾಂಕ್ ಯು ಇಂದು ನಮ್ಮ
ಜೋಸ್ಲಿನ್ ಬರ್ಬುಲಿನ ಕತೆ ನಮ್ಮ ಸೊಲ್ಮೇಡು ಕುಡಂಜಿ ಎಪಿಸೋಡ್ ನಮ್ಮ ಕುಡರ ಪಾತ್ರ ಕತೆ ಮನ್ಪುಗ ಆತನಟ ಮಾತಿರ್ಲ ತೋಂದು ಪುಲ್ಲೆ ಒಂದು ಸೊಲ್ಮೆ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು.